ಒವ್ವೇ ಜಾತಿದ ಎಪ್ಪಡು ಒವ್ವೇ ಧರ್ಮದ ಎಪ್ಪಡು ಆಂಬುಲೆನ್ಸ್ ಆಯನ ಪಾಲ್ಗೆ ಆಪತ್ ಬಾಂಧವೇರು ಒವ್ವೇ ತುರ್ತು ಸಂದರ್ಭದಲ್ಲಿ ಒಂದು ಆಂಬುಲೆನ್ಸ್ ಡ್ರೈವರ್ಗೆ ಕಾಲ್ ಮಂತಂಡ ಆ ಡ್ರೈವರ್ ಆಂಬುಲೆನ್ಸ್ ಪತ್ತೊಂದು ಬರ್ಪೇರು ಆ ಪೇಷಂಟನ್ನು ಆಸ್ಪತ್ರೆಗೆ ಎತ್ತ ಚಿತ್ತಿನ ಪ್ರಾಮಾಣಿಕ ಬೇರೆ ಮಂಡ್ಪೇರು ಅಂಚಿತ್ತಿನ ಆಂಬುಲೆನ್ಸ್ದ ಸೇವೆಯನ್ನು ಕೊರ್ಪುನ ಚಿತ್ತಿನ ಶ್ರೀ ಚಿಂತಾಮಣಿ ಆಂಬುಲೆನ್ಸ್ ಫ್ರಮ್ ಕಡೆ ಶಿವಾಲಯ ಕಲ್ಲಡ್ಕದ ಈ ಆಂಬುಲೆನ್ಸ್ದ ಸ್ಟೋರಿ ಬಾರಿ ಇಂಟ್ರೆಸ್ಟ್ ಉಂಟು ಬಲ್ಲೆ ದಾದಂತ ಏನು ಕಲ್ಲಡ್ಕಡ್ ಅತ್ತನ ಕಡೆ ಶಿವಾಲಯ ಈ ಆಂಬುಲೆನ್ಸ್ ಪಾಡೋಡು ಬಂದು ಚಿತ್ರ ಉದ್ದೇಶ ಎಂಚ ಬರ್ತೀನಿ ಮಹೇಶ್ ಎನ್ನ ಪಪ್ಪ ಕೊಂಜಿ ಐನ ಆಜಿ ವರ್ಷ ಪಿರಾಗು ಕೊಂಜಿ ಹುಷಾರಿದ್ದಾನೆ ಕೊಂಜಿನ ಸಡನ್ನ ರಾತ್ರಿ ಯಾರು ಪಿರಾ ಎಂಕ್ ಹುಷಾರಿಜ್ಜಿ ನಮ್ಮ ಹಾಸ್ಪಿಟಲ್ ಬೋರ್ಡ್ ಪನ್ನಾಗ ಎಂಕ್ಲಿಗೆ ಗಾಡಿ ದಕ್ಕಲ ಕಾಲ್ ದೇಜೇರು ಹೊರ್ಮರೆಕ್ ಕಾಲ್ ಮಾಡಿ ಶುರು ಮಂತನ ಪತ್ತರ ಮುಟ್ಟ ಏರ್ಲ ಕಾಲ್ ದೇಜೇರು ಒಂತೆ ಬರ್ತಾನೆ ಪಪ್ಪ ಡೆತ್ ಆತೇರು ಅಲ್ಲಾಗನೆ ಡ್ರೈವರ್ನಾಗ್ಲೇ ಸಂಬಳ ಗುರುಪೇರು ಮೇರು ಮೈಸೂರು ಸಂಬಳ ಇಜ್ಜಿ ಸೇವೆ ಪಂಡ ಇನ್ನಿಮುಟಲ್ಲ ಕಾಸ್ದ ಮನೆ ಕಾಸ್ದ ಮೊನೆ ತೂಯರನ ಇಜ್ಜಿ ಎಂಕ್ಲಿಗೆ ಒಂಜೇ ಉದ್ದೇಶ ಆ ಜೀವನ ಎಂಕ್ಲು ಉರಿಪಾಡು ಇವ್ರಿಗೆ ಅವು ಕಂಟ್ರೋಲ್ ಇಂಚ ದಿಕ್ಕೊಂಡು ಬೈ ನಮ್ಗೆ ಫೋನ್ ಆಗ ಸ್ಪೀಡ್ ಮಾತ್ರ ಒಂಜಿ ದೇವರನ ಸಹಾಯ ಬೊಕ್ಕ ಈ ಆಂಬುಲೆನ್ಸ್ ಸೈರನ್ ಪಾಡ್ದು ಇಂದು ಎಂಕ್ಲಿ ಲೈಟ್ ಪಾಡ್ದು ಪೋಪುನಾಗ ದುಂಬುದಯೇ ಸೈಡ್ ಕೊರ್ಪನೆ ಪನ್ಪುನ ಒಂಜಿ ಧೈರ್ಯ ಪಿರೋದ ಪೇಷಂಟ್ನು ಒರಿಪಾವಡು ಪನ್ಪುನ ಒಂಜಿ ನೆಟ್ಟು ಎಂಕ್ಲು ಪೋಪು ಆ ಪೇಷಂಟ್ ಲೆತ ಮೋನಾಗ ಹಾಕಲು ಪಿರೋಡ್ ನರಕ್ಕೂನು ಹತ್ತನಾಂಡ ಒಬ್ಬರ ಸರ್ವೇ ಸಾಮಾನ್ಯ ಅಂತ ಸಾಮಾನ್ಯ ನಮ್ಮ ಜೀವ ಲೆಕ್ಕ ಇಜ್ಜಿ ಇಂಚನೆ ಬೇತೊಂಜಿ ವಿಷಯ ಬಂದಾಗ 10 ಗಂಟೆ ಹೋಗ್ತಾ ಅಮ್ಮ ಅಂದು ಅಕ್ಕಲ ಜೀವ ಮಾತ್ರ ನಿಖಲ್ನ ಜೀವ ತಗೊಂಡ್ಲೆ ನೆನಪೇರು ಅಮ್ಮನೇ ಬಂತೀರಿ ಅಂತ ನಿಖಲ್ನ ಜೀವ ನಿಕ್ಲಿಗೆ ನೆನಪಾಪ ಜಾತ ನಿಕ್ಲಿಗೆ ಕೊರೋನಾದ ಒಬ್ಬರು ಎಂಚೆತ್ತಿಲ್ಲ ಕೊರೋನಾ ದಬ್ಬಾಗ ಇದಕ್ಕೆ ಎಂಗ್ಲು ಇಲ್ಲಾಡೆ ಬಗ್ಗೆ ರಜ್ಜಿ ಇಲ್ಲ ಅಲ್ಪ ಇದೆ ಸಿಟ್ ಔಟ್ ಉಣಸ್ತಿ ಪೇರು ಅಲ್ಪ ಒಂದು ಪುಣೆ ಬಟ್ ಅಲ್ಲಿ ದೇಕ್ಕುನೆ ಐಟಿ ಜೆಪ್ಪು ಹಿಂದೂ ಮುಸ್ಲಿಂ ಕ್ರಿಶ್ಚಿಯನ್ ಮೂಜನ ಒಟ್ಟಿಗೆ ಬೇಲೆ ಬಂತೊಂದಿತ್ತ ಶಾಂತಿ ಸೌಹಾರ್ದದಿತ್ತ ಎಂಕ್ಲೆ ದಾಲ ಇತ್ತಂದ್ರಲ್ಲ ಈತನಟ್ಟ ಎಂಕ್ಲೆಗೆ ಹಂಚಿ ದಾಲ ಪಾತ್ರ ಆತೀಜಿ ಎಂಕ್ಲೆ ಆರೆಗ್ಲೆ ಹೆಲ್ಪ್ ಮಾಡ್ಪ ಆರು ಎಂಕ್ಲೆಗ್ಲೆ ಹೆಲ್ಪ್ ಮಾಡ್ಪೇರು ಆ ನೆತ್ತಿರ ಪೋಡಿಗೆ ನೆತ್ತಿರ ಎಂಕ್ಲೆಲ್ಲ ಅವೇ ನೆತ್ತರ ಇಪ್ಪನ ಎಂಕ್ಲೆಗೆ ಆ ಪೋಡಿಗೆನೆ ಇಜ್ಜಿ